ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23 11 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ದೇಹಾಭಿಮಾನ ಬುಲಿಪುಲಂಚ ಮಲ್ತು ಬಿಡ್ಪುಂಡು. ದೇಹಿ ಅಭಿಮಾನಿ అనಗ ಪಂಡ ಆತ್ಮಾಭಿಮಾನಿ అనಗ ಪುರುಷಾರ್ಥ ಸರಿಯಾಪುಂಡು. ಮನಸ್ಸು ಸತ್ಯತೆ ಒಪ್ಪುಂಡು. ಬಾಬಾನು ಪೂರ್ತಿ ಅನುಕರಣೆ ಮಲ್ಪರೆ ಸಾಧ್ಯ ಆಪುಂಡು. ಪ್ರಶ್ನೆ: ಓವಿ ಪರಿಸ್ಥಿತಿ ಅತ್ತಂಡ ಆಪತ್ತರದ ಸ್ಥಿತಿ ನಿರ್ಭಯ ಅಂಚನೆ ಏಕರಸ ಸ್ಥಿತಿ ಏಪ ಉಪ್ಪರೆ ಸಾಧ್ಯ? ಉತ್ತರ: ಏಪ ನಾಟಕದ ಜ್ಞಾನುಡು ಸಂಪೂರ್ಣ ನಿಶ್ಚಯ ಒಪ್ಪುಂಡು. ಓವಿ ಆಪತ್ತು ನಿಕಲ್ನ ಎದುರುಡು ಬತ್ತಂಡಲ ಸಹ ಇಂದು ನಾಟಕಡಿತ್ತಂಡು ಬಂದು ಪನ್ಪಾರು. ಕಲ್ಪದ ಪಿರೋಡ್ಲ ಇಂದೇನು ಜಯಿಸಿದರು. ಮುಲ್ಪ ಪೋಡಿನ ಪಾತೆರೆಜ್ಜಿ ಅಂಡ ಜೋಕುಲು ಮಹಾವೀರರಾವುಡು. ವಾ ಜೋಕುಲು ಬಾಬಾಗ ಪೂರ್ತಿ ಸಹಯೋಗಿ ಸುಪುತ್ರಾದುಲ್ಲೇರು. ಬಾಬನ ಹೃದಯನು ಗೆಂದುದೇರು. ಇಂಚಿನ ಜೋಕುಲ್ನ ಸ್ಥಿತಿ ಏಕಾಗ್ರವಾದಪ್ಪುಂಡು. ಅಂಚನೆ ಏಕರಸವಾದುಂಡು. ಗೀತೆ: ಓ ದೂರದ ಯಾತ್ರಿಕೆನೆ, ಓಂ ಶಾಂತಿ. ಏಪ ವಿನಾಶದ ಸಮಯ ಬರ್ಪುಂಡು. ಆಪಗ ಅಲ್ಪ ಸ್ವಲ್ಪ ಪಂಡ ಒಂತೆ ಒಂತೆ ಅಂತೂ ಒರಿಯುಂಡು. ರಾಮನ ಸೈನ್ಯ ಅಂಚನೆ ರಾವಣನ ಸೈನ್ಯ ರಡ್ಡು ಕಡೆ ಅವಶ್ಯವಾದ ಒಂತೆ ಒಂತೆ ಒರಿಯುವಿರು. ಅಪಗ ರಾವಣನ ಸೈನ್ಯ ಬುಲ್ತೊಂದು ಬೊಬ್ಬೆ ಪಾಡೊಂದು ಪೇರು. ಒಂಜಂತೂ ಎಂಕುಲು ಜೊತೆಟು ಪೋತಿಚಿ ಪಂಡು ಬೊಕ್ಕ ಅಂತ್ಯೊಡು ಮಸ್ತ್ ಕಷ್ಟ ಬರ್ಪುಂಡು. ದೇಪಂಡ ವಿನಾಶದ ಆ ಬೇನೆ ನರಳಾಟ ಆ ಚೀರಾಟ ಮಸ್ತ್ ಉಪ್ಪುಂಡು. ನಿಕುಲು ಜೋಕ್ಲೆಡ್ಲ ಏರು ಬೇತಕ್ಲಾದುಪ್ಪರು ಅಕುಲು ಮಾತ್ರ ವಿನಾಶೊಂತಿಯರೆ ಪಂಡ ಅಕುಲು ಸ್ಪೆಷಲ್ ಆದಿತ್ತಿನ ಅಕುಲು ಮಾತ್ರ ವಿನಾಶೊಂತಿಯರೆ ಯೋಗ್ಯ ಆದುಪ್ಪೇರು. ಅಕುಲೆ ಧೈರ್ಯ ಇತ್ತಿನಕ್ಲಾದುಪ್ಪೇರು. ಎಂಚ ಅಂಗದಾಗ ಏಕಾಗ್ರವಾದುಲ್ಲೇ ಪಂದು ಪನ್ಪೆರತ್ತೆ. ನಿಖಿಲ್ನ ವಿನಃ ಬೇತೆ ಏರ್ಲ ಈ ವಿನಾಶನು ತೂಯರೆ ಸಾಧ್ಯ ಇಜ್ಜಿ. ಈ ತೊಂಚಿ ಬೇನೆ ಆ ಒಂದು ಪುಂಡು. ಎಂಚ ಆಪರೇಷನ್ ಆಪುನ ಸಮಯಡು ಕೆಲವರಿಗೆ ಉಂತ್ಯರೆ ಆಪುಜಿ. ಇಂದೇನು ನಿಕುಲು ಪ್ರತ್ಯಕ್ಷಡು ತೂವೊಂದುಪ್ಪರು. ಅಹಕಾರ ಉಪ್ಪುಂಡು. ಏರು ಎಡ್ಡೆಡ್ಡೆ ಜೋಕುಲು ಏರು ಬಾಬಗ್ ಸಹಯೋಗಿ ಸುಪುತ್ರ ಜೋಕುಲಿರೋ ಅಕುಲೆ ಬಾಬನ ಹೃದಯನಿಗೆಂದೇರು. ಹನುಮಂತೆ ಒರಿಯಾದು ಪೂಜೆ ಮಾಲೆಲ ಸಹ ಮಾತ ಹನುಮಂತ ಮಹಾವೀರನೇ ಆದುಪ್ಪುಂಡು. ರುದ್ರಾಕ್ಷಿ ಮಾಲೆ ಉಪ್ಪುಂಡತ್ತೆ. ರುದ್ರ ಭಗವಂತನ ಮಾಲೆನೇ ರುದ್ರ ಮಾಲೆಯಾದುಂಡು. ರುದ್ರಾಕ್ಷಿ ಒಂಜಿ ಮಸ್ತ್ ಬೆಲೆ ಇತ್ತಿನ ಬೀಜವಾದುಂಡು. ಆ ರುದ್ರಾಕ್ಷಿ ಇಡ್ಲ ಕೆಲವು ನಕಲಿ ಅಂಚನೆ ಅಸಲು ರುದ್ರಾಕ್ಷಿ ಇಪ್ಪುಂಡು. ಅವ್ವೇ ಮಾಲೆ 100 ರೂಪಾಯಿಗಳ ತಿಕ್ಕುಂಡು, 2 ರೂಪಾಯಿಗಳ ತಿಕ್ಕುಂಡು. ಪ್ರತಿಯೊಂಜಿ ವಸ್ತುಲ ಇಂದೇ ರೀತಿ ಇಪ್ಪುಂಡು. ಇತ್ತೆ ಬಾಬಾ ವಜ್ರ ಸಮಾನ ಮಲ್ತೊಂದುಲ್ಲೇರು. ಅಕಲ್ನ ಹೋಲಿಕೆಡು ಮಾತೆರ್ಲ ನಕಲಿಯಾದುಲ್ಲೇರು. ಸತ್ಯ ಪರಮಾತ್ಮನ ಎದುರುಡು ಮಾತೆರ್ಲ ಅಸತ್ಯವಾದುಲ್ಲೇರು. ನಯಾ ಪೈಸೆಗಳ ಬೆಲೆ ಇಜ್ಜಂದಿನ ಅಕಲು ಒಂಜಿ ಗಾದೆ ಪಾತೆರ ಉಂಡತ್ತೆ. ಸೂರ್ಯನ ಎದುರು ಏಪುಗಳ ಕತ್ತಲೆ ಮುಚ್ಚಿದ್ದೀಯರೆ ಸಾಧ್ಯ ಇಜ್ಜಿ. ಇತ್ತೆ ಮುಕುಲು ಸೂರ್ಯಾದುಲ್ಲೇರು. ಅಕಲ್ನ ಎದುರುಡು ಅಜ್ಞಾನ ಪನ್ಪುನ ಕತ್ತಲೆ ಮುಚ್ಚಿದೀವಂಡ್ರೆ ಸಾಧ್ಯ ಇಜ್ಜಿ. ಇತ್ತೆ ಸತ್ಯ ಬಾಬರ್ದು ಸತ್ಯ ತಿಕ್ಕುಂಡು. ನಿಕ್ಲೆಗ್ ತೆರಿದಂಡು ಸತ್ಯ ಈಶ್ವರ ಬಾಬನ ಸಲ್ವಾದ ಇನಿ ಮನುಷ್ಯರು ಪನ್ಪೆರೋ ಸುಳ್ಳೇ ಪನೊಂದುಪ್ಪೇರು. ಇತ್ತೆ ನಿಕುಲು ತೆರಿಪದು ಕೊರ್ಪರ ಗೀತೆದ ಭಗವಂತೆ ಶಿವನೇ ವಿನಃ ದೈವಿ ಗುಣ ಎತ್ತನ ಶ್ರೀಕೃಷ್ಣ ಎತ್ತು. ಇತ್ತೆ ಸಂಗಮಯುಗ ಒಂದು 5 ಬೊಕ್ಕ ಅವಶ್ಯವಾದ ಸತ್ಯಯುಗ ಆಪುಂಡು. ಶ್ರೀಕೃಷ್ಣನ ಆತ್ಮ ಇತ್ತೆ ಜ್ಞಾನನು ದೆತನೊಂದುಲ್ಲೇರು. ಅಂಡ ಮನುಷ್ಯರು ಜ್ಞಾನನು ಕೊಡೊಂದುಲ್ಲೇರು ಪಂದು ತೆರಿಯೋಣುವರು. ಅಪಗ ಏತೊಂಜಿ ಆಂತರಿಕವಾದ ಬುಡುಪುಂಡತ್ತೆ. ಆರು ಅಪ್ಪ ಬೇರು ಮಗೆ ಆದುಲ್ಲೇರು. ಬಾಬನು ಒರನೆ ಮುಚ್ಚಿದ್ದಿಯರೆ ಮಗನ ಪುದರ್ನು ಪಾಡ್ದು ಬಿಡ್ತೇರು ಪಂಡ ಬಾಬನು ಮುಚ್ಚಿದ್ದೀತೇರು ಮಗನ ಪುದರ್ನು ಪಾಡ್ದೇರು. ದುಂಬು ಬರಂದು ಕಡೆಕ್ ಸತ್ಯ ಗೊತ್ತಾಪುನು. ಮುಖ್ಯವಾಯಿನ ಪಾತೆರ ಇಂದು ಆದುಂಡು ಸರ್ವ್ಯಾಪಿ ಪಂಡದಲ ದ್ಯಾಗ್ ತೆರಿಯೊಂದೇರಂದಿತ್ತಂಡ ಗೀತೆಡು ಶ್ರೀಕೃಷ್ಣನ ಪುದರ್ನು ಪಾಡ್ದು ಬಿಡ್ತೇರು. ಈ ಪಾತೆರನು ನಿಕಲು ಮಾತ್ರ ತೆರಿಯೊಂದರು. ಶ್ರೀಕೃಷ್ಣ ಅತ್ತಂಡ ದೇವಿ ದೇವತಾ ಧರ್ಮದ ಆತ್ಮದ ಪೂರ್ಣ 84 ಜನ್ಮನು ದೆತೊನೇರು. ಆತ್ಮ ಪರಮಾತ್ಮ ಮಸ್ತ್ ಕಾಲ ಕಳೆದು ಪೋತೆರು ಪಂದು ಗಾಯನ ಮಲ್ಪೆರು. ಮಾತೆರ್ದಲ ಎಂಕುಲೆ ಸುರುಕು ಕಳೆದು ಪೋತಿನಕುಲು ಆದುಲ್ಲ. ಬಾಕಿ ಒರಿನ ಆತ್ಮ ಮಾತೆರ್ಲ ಬಾಬನ ಜೊತೆ ಅಲ್ಪನೆ ಒರಿವೇರು. ಇಂದತ ಅರ್ಥನು ಏರ್ಲ ತೆರಿಯೊಂದಿಜೇರು. ನಿಕ್ಲೆಡ್ಲ ಏರೋ ಕೆಲವರು ಮಾತ್ರ ಯಥಾರ್ಥವಾದ ತೆರಿಪದು ಕೊರ್ಪೇರು. ದೇಹಾಭಿಮಾನ ಮಸ್ತ್ ದುಃಖಿಯಾದ ಮಲ್ಪುಂಡು. ದೇಹಿ ಅಭಿಮಾನಿಲೇ ಸರಿಯಾದ ಪುರುಷಾರ್ಥ ಮಲ್ಪೇರು. ಆಯ್ನೆರ್ದವರ ಎಡ್ಡೆ ಧಾರಣೆಲ ಆಪುಂಡು. ಆಯ್ನೆರ್ದವರ ಫಾಲೋ ಫಾದರ್ ಪಂದು ಪನೋಡಾಪುಂಡು. ಕರ್ಮುಡ್ಲ ಬಾಬಾ ಬರ್ಪೇರು. 2 ಜನಲ ಅಪ್ಪಾದುಪ್ಪೇರು. ಇಂದೆನ್ಲ ಬಾಬಾ ಪನೊಂದುಲ್ಲೇರು. ನಿಕ್ಲೆಗ್ ದಾದಾಂಡಲ ಗೊತ್ತಾಪುಂಡೆ. ಬಾಪ್ತಾದ 2 ಜನಲ ಈ ಶರೀರೊಡುಲ್ಲೇರು.
ಏರು ಕರ್ಮುಡು ಬರಪೆರು ಅಕ್ಲೆನು ಫಾಲೋ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ದೇಹಿ ಅಭಿಮಾನಿ ಆದು ಮಸ್ತ್ ಎಡ್ಡೆಡ್ಡೆ ಜೋಕುಲ ಸಹ ದೇಹಾಭಿಮಾನುಡುಲ್ಲೆರು. ದೇಪಂಡ ಬಾಬನು ನೆನಪು ಮಲ್ಪುಜೆರು ಯೋಗಿ ಅತ್ತಂದಿನಕುಲು ಧಾರಣೆಲ ಮಲ್ಪುಜೆರು. ಮುಲ್ಪ ಸತ್ಯತೆ ಬೋಡಾಪುಂಡು ಪೂರ್ಣ ಫಾಲೋ ಮಲ್ಪೊಡಾಪುಂಡು ಎಂಚಿನ ಕೇನುವರೋ ಐನು ಧಾರಣೆ ಮಲ್ತದು ತೆರಿಪೊಂದುಲ್ಲೆ ಉಪ್ಪರು. ನಿರ್ಭಯ ಆದುಪ್ಪುಲೆ ನಾಟಕದ ಮಿತ್ತು ನಿಶ್ಚಯ ಉಪ್ಪಡು. ಓವಿಯ ಆಪತ್ತು ಇಂಚಿನವು ಬನ್ನಗ ಐನು ನಾಟಕಡೋನಿ ಗದಿ ಆತುಂಡು ಬಂದು ತೆರಿಯುನ್ಲೆ. ಮಸ್ತ್ ಕಷ್ಟನಂತೂ ಪಾರು ಮಲ್ತದರತ್ತೆ. ನಿಕುಲು ಮಾತೆರ್ಲ ಮಹಾವೀರರಾದುಲ್ಲರತ್ತೆ. ನಿಕುಲ ಪುದರು ಮಸ್ತ್ ಪ್ರಸಿದ್ಧವಾದುಂಡು. ಅಷ್ಟರತ್ನಲು ಎಡ್ಡೆ ಮಹಾವೀರರಾದುಲ್ಲಿರು. 150 ಅಕ್ಲಿರ್ದುಲ ಕಡಿಮೆ 14,500 ಕಡಿಮೆ ಅವಶ್ಯವಾದ ಅವಡು. ಈ ರಾಜ್ಯ ಭಾಗ್ಯ ಕಲ್ಪದ ಪಿರೌಡ್ಲ ಸ್ಥಾಪನೆಯಾದಿತ್ತನು ಕೂಡ ಆವೋಡಾಪುಂಡು. ಮಸ್ತ್ ಆತ್ಮಲು ಸಂಶಯಡು ಬತ್ತದು ಬುಡ್ದು ಬುಡುಪೇರು. ಒಂಜಿ ವೇಳೆ ನಿಶ್ಚಯ ಇತ್ತುಂಡ ಇಂಚಿನ ಬಾಬಗೆ ರಾಂಡಲ ವಿಚ್ಛೇದನ ಕೊರ್ಪೇರೆ. ಅಕ್ಲಿಗೆ ಬಲವಂತವಾದ ಜ್ಞಾನಾಮೃತನು ಪರ್ಪವೆರು. ಆಂಡಲ ಪರ್ಪುಜೆರು ಎಲ್ಯ ಜೋಕುಲ್ಲೆಕ ಒಪ್ಪೇರು. ಬಾಬಾ ಜ್ಞಾನದ ಪೇರ್ನು ಪರ್ಪವೆರು. ಆಂಡಲ ಪರ್ಪುಜೆರು ಮೋನೆ ತಿರ್ಗವಂದು ಬುಡ್ಪೇರು. ನಲ್ಲ ಹಾಲಾದೆ ಒರಿದು ಬುಡುಪೇರು. ಎಂಕ್ಲೆಗ್ ಅಪ್ಪ ಅಮ್ಮರ್ದು ಎಂಚಿನಲ ಬೋಡುಂದಿಜ್ಜಿ ಶ್ರೀಮತದಕ ನಡಪೆರ ಆಪುಜಿ ಪಂದು ಪಣದು ಬುಡುಪೇರು. ಅಂಚಾಂದು ಶ್ರೇಷ್ಠರು ಎಂಚ ಆಪೇರು. ಇಂದು ಭಗವಂತನ ಶ್ರೀಮತವಾದುಂಡು. ಈ ಒಂಜಿ ಶ್ಲೋಗನು ಬರೆಯೋಡಾಪುಂಡು. ನಿರಾಕಾರ ಜ್ಞಾನಸಾಗರ ಪತಿತ ಪಾವನ ಭಗವಾನ್ ಶಿವಾಚಾರ್ಯ ವಾಚ ಮಾತೆ ಸ್ವರ್ಗಗು ದ್ವಾರ. ತಿರುಪತಿ ಕೊರ್ರೆ ಬುದ್ಧಿ ಇಂಚಿಂಚಿನ ಪಾಯಿಂಟ್ಸ್ ಬರೋಡು. ವಿದ್ಯಾರ್ಥಿರೆಡ್ಲ ಸಹ ನಂಬರ್ ವಾರ ಆದುಪ್ಪೇರು. ನಾಟಕೊಡು ಅಕಲ್ನ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೇರು. ದುಕ್ಕೋಡು ಎಂಕುಲು ಅರೆನು ನೆನಪು ಮಲ್ಪ. ದೂರ ದೇಶಡು ಬಾಬೋಲ್ಲೆರು ಅರೆನು ಎಂಕುಲು ಆತ್ಮಲು ನೆನಪು ಮಲ್ಪ. ದುಕ್ಕೋಡು ಮಾತೆರ್ಲ ಸ್ಮರಣೆ ಮಲ್ಪೇರು. ಸುಕೊಟು ಒರಿಲ ಸ್ಮರಣೆ ಮಲ್ಪುಜೆರು. ಇಂದು ಅಂತೂ ದುಃಖದ ಪ್ರಪಂಚವಾದುಂಡತ್ತೆ. ಇಂಚ ತೆರಿಪದು ಕೊರ್ಪುನ ಮಸ್ತ್ ಸಹಜವಾದುಂಡು. ಸುರುಸುರುಕು ಇಂದಿನ ತೆರಿಪದು ಕೊರುಡು. ಬಾಬಾ ಸ್ವರ್ಗ ಸ್ಥಾಪನೆ ಮಲ್ಪುನಾರಾದುಲ್ಲೇರು. ಎಂಕ್ಲೆಗ್ ದಯಗು ಸ್ವರ್ಗದ ರಾಜ್ಯ ಭಾಗ್ಯ ತಿಕ್ಕುಜಿ. ಮಾತೆರ್ಲ ಆಸ್ತಿನ ದೆತನು ಜೆರು ಪಂದು ಗೊತ್ತುಂಡು. ಮಾತೆರ್ಲ ಸ್ವರ್ಗಡು ಬತ್ತು ಬುಡಿಯರ್ಡ 5 ಬೊಕ್ಕ ನರಕನೆ ಉಪ್ಪುಜಿ. ಅಪಗ ಬೃದ್ಧಿ ಎಂಚಾಪುಂಡು. ಇಂದು ಅಂತೂ ಗಾಯನ ಉಂಡು. ಭಾರತ ಅವಿನಾಶಿ ಖಂಡ ಪಂಡ ಅವಿನಾಶಿ ಬಾಬನ ಜನ್ಮಸ್ಥಾನವಾದುಂಡು. ಭಾರತನೇ ಸ್ವರ್ಗವಾದಿತ್ತನು ಎಂಕುಲು ಇಂದೇನೋ ಖುಷಿರ್ದು ಪನ್ಪ. 5,000 ವರ್ಷದ ಪಿರೌಡು ಸ್ವರ್ಗ ಇತ್ತನ ಅಂಚೆನೆ ಐಕತಕ್ಕಂತೆ ಸ್ವರ್ಗದ ಮಾಲೀಕರ್ನ ಚಿತ್ರಲ ಉಂಡತ್ತೆ. ಅಂಚನೆ ಕ್ರಿಶ್ಚಿಯನರಿಗ್ಲ ಕ್ರೈಸ್ತಗರ್ಲ 3,000 ವರ್ಷದ ಪಿರೌಡು ಭಾರತ ಸ್ವರ್ಗವಾಗಿದ್ದಿತ್ತನೆಂದು ಪನ್ಪೇರು. ಅವಶ್ಯವಾದ ಭಾರತರು ಸೂರ್ಯವಂಶಿ ಚಂದ್ರವಂಶಿರುಲ್ಲೇರು. ಅಕಲ್ನ ಚಿತ್ರುಲ್ಲ ಉಂಡು. ಏತು ಸಹಜವಾದುಂಡು. ಬುದ್ಧಿಡು ಈ ಜ್ಞಾನ ತಿರ್ಗೊಂದಪ್ಪುಂಡು. ಬಾಬನ ಆತ್ಮುಡಿ ಈ ಜ್ಞಾನ ಉಂಡು. ಆಯ್ನ ಹಿಡ್ದವರ ಎಂಕುಲು ಆತ್ಮಲಿಗಳ ಧಾರಣೆ ಮಲ್ಪೇರು. ಆರು ಜ್ಞಾನಪೂರ್ಣ ಆದುಲ್ಲೇರು. ಈ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ರಾಜಯೋಗವನ್ನು ಕಲ್ಪೊಂದುಲ್ಲೇರು. 6 ರಾಜರಿಗಳ ರಾಜರಾಪೇರು ಬಂದು ಪಣೊಂದುಲ ಉಳ್ಳೇರು. ಐರ್ದವರ ಈ ಜ್ಞಾನ ಪ್ರಾಯಲೋಪ ಆದು ಬಿಡ್ಪುಂಡು. ಇತ್ತೆ ಜ್ಞಾನ ಕೂಡ ನಿಕಲಿಗೆ ತಿಕ್ಕುಂಡು. ಐನೆರ್ದವರ ಇತ್ತೆ ನಿಕುಲು ಜೋಕುಲೆಡ ಚಾಲೆಂಜ್ ಮಲ್ಪೊಡು. ಐಕಾದು ಮಸ್ತ್ ಎಡ್ಡೆ ಫಸ್ಟ್ ಕ್ಲಾಸ್ ಬುದ್ಧಿ ಬೋಡು. ಬಾಬಾ ತನ್ನ ಕೈತಲು ಏಪಲ ಬೆಲೆ ಎತ್ತಿನ ವಸ್ತುನು ದೀವನು ಜೇರು. ಈ ಇಲ್ಲು ಇಂಚಿನೇನು ಮಲ್ಪುನವು ಜೋಕುಲ್ನ ಸಲುವಾದ ಪಂಡು ಪನ್ಪೇರು. ಇಜ್ಜಿ ಪಂಡು ಇತ್ತಂಡ ಜೋಕುಲು ಬತ್ತೆರಡ ಒಲ್ಪ ಒಪ್ಪೇರು. ಒಂಜಿ ದಿನ ಮಾತ ಇಲ್ಲಲು ನಿಕಲ್ನ ಕೈಗೆ ಬತ್ತು ಬಿಡ್ಪುಂಡು. ಭಗವಂತನ ಇಲ್ಲಲು ಭಕ್ತರ್ನ ಸಮೂಹ ಅಂತೂ ಸೇರೋಡಾಪುಂಡು. ಆಕುಲು ಅಂತೂ ಮಸ್ತ್ ಭಗವಂತನು ಮಲ್ತು ಬಿಡ್ತೇರು. ವಾಸ್ತವಡು ಭಗವಂತೆ ಬೇರೋರಿಯೇ ಆದುಲ್ಲೇರು. ನಿಕಲಿಗೆ ಗೊತ್ತುಂಡು ಅಂತ್ಯಡು ಏತೊಂಜಿ ಜನ ಜಂಗುಳಿ ಇಪ್ಪುಂಡು. ಆಂಡ ಪ್ರಪಂಚಡು ಏತೊಂಜಿ ಅಂಧಶ್ರದ್ಧೆ ಉಂಡು. ಜಾತ್ರೆ ಇಂಚಿನೆತ್ತವು ಆಯ್ನೆಡ್ದವರ ಏತೊಂಜಿ ಜನ ಸೇರುವೆರು. ಒಂಜೊಂದು ಸರಿ ಪರಸ್ಪರ ಲಡೈಲ ಮಲ್ತು ಬಿಡ್ಪೇರು. ಈ ಜನ ಸಂದನಿಡು ಏತೊಂಜಿ ಜನ ಸೈತು ಬೋಪೇರು. ಮಸ್ತ್ ನಷ್ಟ ಆದು ಬಿಡ್ಪುಂಡು. ಈ ಸ್ವದರ್ಶನ ಚಕ್ರವಂತೂ ಮಸ್ತ್ ಎಡ್ಡೆದುಂಡು. ಸ್ಲೋಗನ್ ಸಹ ಅವಶ್ಯವಾದ ಒರೆಯೋಡಾಪುಂಡು. ಅಂತ್ಯಡು ಮಾತೆಯರ್ನ ಎದುರುಡು ಮಾತೆಲ್ಲ ತರಬಗ್ಗ ಓಡಾಪುಂಡು. ಶಕ್ತಿಯರ್ನ ಅಂಚಿನ ಚಿತ್ರ ಮಲ್ಪೇರು. ಬಾಬಾ ಜೋಕ್ಲೆಗಾದ ಜ್ಞಾನದ ಮರ್ದು ಗುಂಡುನು ಮಲ್ಪವೇರು. ಸಿದ್ಧ ಮಲ್ತದು ಮಲ್ಪುಲೆ ಪಂಡು ಪನ್ಪೇರು. ಅವು ಅಂತೂ ಸಹಜವಾದುಂಡು. ಭಗವಂತನು ಭಕ್ತರು ನೆನಪು ಮಲ್ಪೇರು. ಸಾಧು ಸಂತೆರ್ನ ಸಾಧನೆ ಮಲ್ಪೇರು. ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪೆರೆ. ಗಾಡ್ ಪಂದು ಬಾಬಾ ಪಂದು ಪನ್ಪೇರು. ಖಂಡಿತವಾದುಲ ಎಂಕುಲಾರ್ನ ಜೋಕುಲಾದುಲ್ಲ. ವಿಶ್ವ ಭ್ರಾತೃತ್ವ ಪಂದು ಪನ್ಪೆರತ್ತೆ. ಹಿಂದೂ ಚೀನಿ ಭಾಯಿ ಆದುಲ್ಲೇರು. ಅಂಡ
ಬಾಬಾ ಒರಿಯಾದುಲ್ಲಿರತ್ತೆ. ಶಾರೀರಿಕ ಸಂಬಂಧಗಳು ಸಹೋದರ ಸಹೋದರಿಯರಾದುಲ್ಲಿರ ಐನೇರ್ದವರ ವಿಕಾರಿ ದೃಷ್ಟಿ ಪೂಜೆ ಇದು ಪವಿತ್ರವಾದ ಪೆರೆ ಯುಕ್ತಿಯಾದುಂಡು. ಬಾಬಾ ಪನ್ಪೆರು ಕಾಮ ಮಹಾಶತ್ರುವಾದುಂಡು ಒಂದು ಅಂಡ ಇಂದಿನ ಏರಾಂಡಲ ತೆರಿಯೋಣಡುತ್ತೆ ಮುಲ್ಪ ಮುಖ್ಯ ಪಾತೆರ ಭಗವಂತೆ ಮಾತೆರೆಗಳ ಅಪ್ಪಾದುಲ್ಲಿರು ಪನ್ಪುನಾದುಂಡು. ಬಾಬಾ ಸ್ವರ್ಗ ಸ್ಥಾಪನೆ ಮಲ್ಪುನೆರ್ದವರ ಅವಶ್ಯವಾದ ಬಾಬರ್ದ ಆಸ್ತಿ ತಿಕ್ಕೋಡು ಆಸ್ತಿತ್ತನ ಅಂಡ ಈತೆ ಕಳೆಯೊಂಡ ಇಂದು ಸುಖ ದುಃಖದ ಗೊಬ್ಬು ಆದುಂಡು. ಇಂದಿನ ಎಡ್ಡೆ ತೆರಿಯೊಂದು ತೆರಿಪದು ಕೊರಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತ್ಯತೆಯನ್ನು ಧಾರಣೆ ಮಲ್ತದು ಬಾಬನ ಪ್ರತಿ ಕರ್ಮವನ್ನು ಫಾಲೋ ಮಲ್ಪೋಡು. ಜ್ಞಾನಾಮೃತನು ಪರ್ಪೋಡು ಬೇತೆಕಲಿಗಲ ಪರ್ಪೋಡು ಅಂಚನೆ ಪರೋಡು ನಿರ್ಭಯ ದುಪ್ಪೋಡು ರಡ್ಡು ಎಂಕುಲು ಭಗವಂತನ ಜೋಕುಲು ಪರಸ್ಪರ ಸಹೋದರ ಸಹೋದರಾದುಲ್ಲ ಪನ್ಪುನ ಸ್ಮೃತಿರ್ದು ತಮ್ಮ ದೃಷ್ಟಿ ವೃತ್ತಿನು ಪವಿತ್ರ ಮಲ್ತನೋಡು ವರದಾನ. ಪ್ರತಿಯೊರಿಯನ ವಿಶೇಷತೆಯನ್ನು ತೂವೊಂದು ಐನು ಸೇವೆಡು ಉಪಯೋಗ ಮಲ್ಪನಂಚಿನ ಆಶೀರ್ವಾದವು ಪಾತ್ರಭಾವ ವಾ ರೀತಿ ಬಾಪ್ತಾದಾಗ ಪ್ರತಿಯೊಂಜಿ ಬಾಲ್ಯದ ವಿಶೇಷತೆದ ಮಿತ್ತು ಪ್ರೀತಿ ಉಂಡು. ఒక ಪ್ರತಿಯೊಡೆಯರಡ್ಡಲ ಓವಾಂಡಲ ಒಂಜಿ ವಿಶೇಷತೆ ಉಂಡು. ಐನೇರ್ದವರ ಮಾತೆರ್ನೊಟ್ಟಿಗೆ ಪ್ರೀತಿ ಉಂಡು. ಅವೇ ರೀತಿ ನಿಕುಲ್ಲ ಸಹ ಪ್ರತಿಯೊರಿಯರಲ್ಲ ವಿಶೇಷತೆನೇ ತೂಲೆ ಎಂಚ ಹಂಸ ರತ್ನೋಲೆನೆ ಪೆಜ್ಜುಂಡು ಕಲ್ಲುನು ಬುಡುಪುಂಡು. ಅವೇ ರೀತಿ ನಿಕುಲು ಹೋಲಿ ಹಂಸ ಆದುಲ್ಲರು ನಿಕಲ್ನ ಕೆಲಸನೇ ಆದುಂಡು ಪ್ರತಿಯೊರಿಯಡ್ಲ ವಿಶೇಷತೆಯನ್ನು ತೂಪುನವು ಬೊಕ ಆಕಲ್ನ ವಿಶೇಷತೆಯನ್ನು ಸೇವೆಡು ಉಪಯೋಗ ಮಲ್ಪುನವು. ಆಕಲೇನು ವಿಶೇಷತೆದ ಉಮಂಗೊಡು ಕಣತದು ಆಕಲ ಮೂಲಕ ಆಕಲ್ನ ವಿಶೇಷತೆಯನ್ನು ಸೇವೆಡು ಉಪಯೋಗ ಮಲ್ತಡ ಐರ್ದ ಆಶೀರ್ವಾದ ನಿಕಲಿಗೆ ತಿಕ್ಕೊಂಡು ಬೊಕ್ಕ ಆಕಲು ಎಂಚಿನ ಸೇವೆ ಮಲ್ಪೆರು ಐತ ಒಂಜಿ ಭಾಗ ಸಹ ನಿಕಲಿಗೆ ತಿಕ್ಕೊಂಡು. ಸ್ಲೋಗನ್ ಬಾಪ್ತಾದನ ಜೊತೆ ಈ ರೀತಿ ಕಂಬೈಂಡ್ ಆದಪ್ಪುಲೆ ಎಂಚ ನಿಕಲ್ನ ಮೂಲಕ ಬೇತಕ್ಲಿಗೆ ಬಾಬನ ನೆನಪು ಬರೋಡು. ಮಾತೇಶ್ವರಿನ ಮಧುರವ ಮಹಾವಾಕ್ಯ ತಮೋಗುಣಿ ಮಾಯದ ವಿಸ್ತಾರ ತಮೋಗುಣಿ ರಜೋಗುಣಿ ತಮೋಗುಣಿ ಈ ಮೂಜಿ ಸತೋಗುಣಿ ರಜೋಗುಣಿ ತಮೋಗುಣಿ ಈ ಮೂಜಿ ಶಬ್ದ ಪನ್ಪೇರು ಇದನ್ನು ಯಥಾರ್ಥವಾದ ತೆರಿವು ನಾವು ಅವಶ್ಯವಾದುಂಡು. ಮನುಷ್ಯರು ತೆರಿವೇರು ಈ ಮೂಜಿ ಗುಣ ಒಟ್ಟಿಗೆ ನಡತೊಂದುಪ್ಪುಂಡು ಬಂದು ಅಂಡ ಬುದ್ಧಿ ಎಂಚಿನ ಪನ್ಪುಂಡು ಎಂಚಿನ ಈ ಮೂಜಿ ಗುಣ ಒಟ್ಟಿಗೆ ನಡತು ಬರ್ಪುಂಡ ಅತ್ತು ಮೂಜಿ ಗುಣಕಲ್ನ ಪಾತ್ರ ಬೇತೆ ಬೇತೆ ಯುಗೊಟ್ಟುಪ್ಪುಂಡ. ವಿವೇಕ ಅಂತೂ ಇಂಚ ಬುದ್ಧಿ ಅಂತ ಇಂಚ ಪನ್ಪುಂಡು. ಈ ಮೂಜಿ ಗುಣ ಒಟ್ಟಿಗೆ ನಡಪುಜಿ ಏಪ ಸತ್ಯಯುಗ ಒಪ್ಪುನಗ ಸತೋ ಗುಣ ಒಪ್ಪುಂಡು. ದ್ವಾಪರ ಯುಗೋಡು ರಜೋಗುಣ ಒಪ್ಪುಂಡು ಬೊಕ ಕಲಿಯುಗುಡು ತಮೋ ಗುಣ ಒಪ್ಪುಂಡು. ಏಪ ಸತೋ ಒಪ್ಪುಂಡು ಅಪಗ ರಜೋ ತಮೋ ಒಪ್ಪುಜಿ ಏಪ ರಜೋ ಒಪ್ಪುಂಡು ಅಪಗ ಸತೋ ಗುಣ ಒಪ್ಪುಜಿ. ಈ ಮನುಷ್ಯರಂತೂ ಇಂಚೆನೆ ತೆರಿಯೊಂದು ಕುಳ್ದೇರು ಈ ಮೂಜಿ ಗುಣ ಒಟ್ಟೊಟ್ಟಿಗೆ ನಡತೊಂದು ಬರ್ಪುಂಡು ಪಂದು ಈ ಪಾತೆರ ಪನ್ಪುನವು ಸೀದಾ ಸೀದಾ ತಪ್ಪಾದುಂಡು. ಆಕುಲು ತೆರಿವೇರು ಏಪ ಮನುಷ್ಯರು ಸತ್ಯ ಪನ್ಪೆರು ಪಾಪ ಕರ್ಮ ಮಲ್ಪುಜಿರು ಅಪಗ ಆಕುಲು ಸತೋಗುಣಿ ಆದುಪ್ಪೇರು ಅಂಡ ಬುದ್ಧಿ ಪನ್ಪುಡು ಏಪ ಎಂಕುಲು ಪನ್ಪ ಸತೋಗುಣಿ ಅಕುಲು ಈ ಸತೋಗುಣತ ಅರ್ಥವಾದುಂಡು ಸಂಪೂರ್ಣ ಸುಖ ಪಂಡ ಇಡೀ ಸೃಷ್ಟಿ ಸತೋಗುಣಿಯಾದುಂಡು ಬಾಕಿ ಇಂಚ ಪನ್ಪುನತ್ ಏರು ಸತ್ಯ ಪನ್ಪೇರು ಆಕುಲು ಸತೋಗುಣಿಯಾದುಲ್ಲೇರು ಬೊಕ್ಕ ಏರು ಸುಳ್ಳು ಪನ್ಪೇರು ಆಕುಲು ಕಲಿಯುಗಿ ತಮೋ ಗುಣಿಯಾದುಲ್ಲೇರು ಹಿಂಚ ಪ್ರಪಂಚ ನಡತೊಂದುಪ್ಪುಂಡು. ಇತ್ತೆ ಎಂಕುಲು ಏಪ ಸತ್ಯಯುಗ ಪಂದು ಪನ್ಪ ಅಪಗ ಐತ ಅರ್ಥವಾದುಂಡು ಇಡೀ ಸೃಷ್ಟಿದ ಮಿತ್ತು ಸತೋಗುಣ ಸತೋ ಪ್ರಧಾನ ಆದುಪ್ಪುಂಡು. ಹಾಂ ಒವ್ವೋ ಸಮಯಡು ಇಂಚಿನ ಸತ್ಯಯುಗ ಇತ್ತುಂಡು ಒಲ್ಪ ಇಡೀ ಸಂಸಾರ ಸತೋಗುಣವಾದಿತ್ತುಂಡು. ಇತ್ತೆ ಆ ಸತ್ಯಯುಗ ಇಜ್ಜಿ ಇತ್ತೆ ಉಂಡು ಕಲಿಯುಗಿ ಪ್ರಪಂಚ ತೆರಿಲಿ ಇಡೀ ಸೃಷ್ಟಿದ ಮಿತ್ತು ತಮೋ ಪ್ರಧಾನತೆದ ರಾಜ್ಯ ಉಂಡು. ಈ ತಮೋಗುಣಿ ಸಮಯಡು ಕುಡ ಸತೋಗುಣಿ ಒಲ್ಪೊರ್ದು ಬತ್ತಂಡು ಇತ್ತೆ ಉಂಡು ಘೋರ ಅಂಧಕಾರ ಒಯ್ಕ್ ಬ್ರಹ್ಮನ ರಾತ್ರಿ ಪಂದು ಪನ್ಪೇರು ಬ್ರಹ್ಮನ ದಿನವಾದುಂಡು ಸತ್ಯಯುಗ ಬೊಕ್ಕ ಬ್ರಹ್ಮನ ರಾತ್ರಿಯಾದುಂಡು ಕಲಿಯುಗ ಪಂಡ ಎಂಕುಲು ರಡ್ಡೆನ್ಲ ಸೇರ್ರೆ ಸಾಧ್ಯ ಇಜ್ಜಿ ಎಡ್ಡ ವಿಷಯ. ಓಂ ಶಾಂತಿ.